ನಮಸ್ಕಾರ ಫ್ರೆಂಡ್ಸ್, ಇನ್ನಿಲ್ಲ ಏನೊಂಜಿ ಫೋರ್ಡ್ ದ ಕಾರ್ ರಿವ್ಯೂ ಮಲ್ತೊಂದುಲ್ಲೆ ನಿಕಲ್ ತೋಂದುಲ್ಲರತ ಪಡಿಲ್ದ ಅಲ್ಪ ಶೋರೂಮ್ ಇಪ್ಪುನ ನಮ್ಮ ಲಾಸ್ಟ್ ಎನ್ನ ಎಪಿಸೋಡ್ಲ ತೊಯ್ಪದಾನು ಕಾವೇರಿ ಫೋರ್ಡ್ ಶೋರೂಮು. ಯಾನಿ ನೀವು ಕಾರ್ ಮಲ್ತೊಂದುಲ್ಲೆ, ಜಸ್ಟ್ ಹ್ಯಾವ್ ಅ ಲುಕ್. ಬಲೆ ಸ್ಟಾರ್ಟ್ ಮಲ್ಪುಗ ಫಸ್ಟ್ ಫೋರ್ಡ್ ದ ಕೀದ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಕೀ ನಿಕ್ಲೆಗ್ ಲಾಕ್ ಆ್ಯಂಡ್ ಅನ್ಲಾಕ್ ಬುಕ್ಕ ಬೂಟ್ ಓಪನ್ ಆಪ್ಷನ್ ಉಂಡು ನಿಕ್ಲೆಗ್ ಕೀಟ್ ಅಂಚನೆ ತೊಂದುಲ್ಲರತ. ಒಂಜಿ ಫ್ರಂಟ್ ದ ಡಿಸೈನ್ ಬೋಲ್ಡ್ ಲುಕ್ ದ ಒಂಜಿ ಕ್ರೋಮ್ ಗ್ರಿಲ್ ಫಿನಿಶ್ಡ್ ಆಯ್ನ ಅಂಚಿನ ಒಂಜಿ ಡಿಸೈನ್ ಫ್ರಂಟ್ ಡಿಸೈನ್. ಒಂಜಿ ಹ್ಯೂಜ್ ಮ್ಯಾಸಿವ್ ಕಾರ್ ಉಂದು, SUV ಕಾರ್. ನೆಕ್ ಮೈನ್ ಕಾಂಪಿಟೇಟರ್ ಬರ್ತದೆ ಟೊಯೋಟಾ ಫಾರ್ಚುನರ್. ಬೋಲ್ಡ್ ಫ್ರಂಟ್ ಕ್ರೋಮ್ ಗ್ರಿಲ್ ಅಂಚನೆ ಫೋರ್ಡ್ ದ ಲೋಗೋ ಉಂಡು. ನನ್ನ ಇಂಜಿನ್ ವೈಸ್ ಬರ್ತನ 2 ಲೀಟರ್ 4 ಸಿಲಿಂಡರ್ ಡೀಸೆಲ್ ಇಂಜಿನ್ ಉಂದು, BS6 ಇಂಜಿನ್. ಆಕ್ಚುಲಿ 10 ಸ್ಪೀಡ್ ಆಟೋಮ್ಯಾಟಿಕ್ ಗೇರ್ ಬಾಕ್ಸ್ ಉಂದು. Light the design on the all new LED headlights with DRL daylight running lights. Indicator light on nikleg. Halogen fog lamp. Bold look in on the light the design with the DRL daylight running light halogen. ಫ್ರಂಟ್ 2 ಸೈಡ್ ನಿಕ್ಲೆ ಹೆಲೋಜನ್ ತಿಕ್ಕುನು ಅಂಚನೆ ಫ್ರಂಟ್ ಸ್ಕಿಡ್ ಪ್ಲೇಟ್, ಸಿಲ್ವರ್ ಸ್ಕಿಡ್ ಪ್ಲೇಟ್ ನಿಕ್ಲೆ ಬುಕ್ಕ ಫ್ರಂಟ್ ನಿಕ್ಲೆಗೆ ಆಜಿ ಪಾರ್ಕಿಂಗ್ ಸೆನ್ಸರ್ ಉಂಡು. ಗ್ರೌಂಡ್ ಕ್ಲಿಯರೆನ್ಸ್ ನಿಕ್ಲೆಗದು ಮ್ಯಾಸಿವ್ ಅದೊಂದು 225 mm ಗ್ರೌಂಡ್ ಕ್ಲಿಯರೆನ್ಸ್. ಅಂಚನೆ ಒಂದು 18 ಇಂಚ್ 12 ಟೋನ್ ಅಲಾಯ್ ವೀಲ್. ಟೈರ್ ಸೈಜ್ ಬರ್ತದ್ದು 265/60 R18. ಒಂದು B ಪಿಲ್ಲರ್ ಬ್ಲ್ಯಾಕ್ ಫಿನಿಶ್ ಆದುಂಡು. C ಪಿಲ್ಲರ್ ಬತ್ತು ನಿಕ್ಲೆಗೆ ಸೇಮ್ ಗ್ಲಾಸಿ ಫಿನಿಶ್ಡ್ ಉಂಡು. ಪ್ಯಾನೋರಮಿಕ್ ಸನ್ ರೂಫ್ ಉಂಡು, ಹ್ಯೂಜ್ ಆಯ್ನ ಪ್ಯಾನೋರಮಿಕ್ ಸನ್ ರೂಫ್ ಉಂಡು ಈ ಗಾಡಿಡ್. ಅಂಚನೆ ಇಂಟಿಗ್ರೇಟೆಡ್ ಸಿಲ್ವರ್ ರೂಫ್ ರೈಲ್ಸ್ ಉಂಡು ಮಿತ್ತಡ್. ಡೀಸೆಲ್ ಟ್ಯಾಂಕ್ ಬರ್ತದೆ 80 ಲೀಟರ್. ಒಂಜಿ ಬ್ಯಾಕ್ ಡಿಸೈನ್ ತುಲೆ. ಸ್ಪ್ಲಿಟ್ ಟೈಲ್ ಲೈಟ್ ವಿತ್ LED. ಅಂಚನೆ ತೊಂದುಲ್ಲರ್ ಕ್ರೋಮ್ ಗಾರ್ನಿಶ್ ವಿತ್ ಎಂಡೋವರ್ ಬ್ಯಾಡ್ಜಿಂಗ್. ಫೋರ್ಡ್ ದ ಲೋಗೋ. ಅಂಚನೆ 4 ವೀಲ್ ಡ್ರೈವ್ ಗಾಡಿ ಒಂದು, 4 ವೀಲ್ ದ ಬ್ಯಾಡ್ಜಿಂಗ್, ಟಿಟೇನಿಯಂ ದ ಬ್ಯಾಡ್ಜಿಂಗ್. ರಿಯರ್ ವೈಪರ್ ವಿತ್ ಡಿಫಾಗರ್. ಹೈ ಮೌಂಟ್ ಸ್ಟಾಪ್ ಲ್ಯಾಂಪ್. Roof antenna. Split tail light. Rear the back side that look onji huge and boot space undu niklega 450 liter boot space. Tool kit anchana onji small storage place lo undu niklega malpa dala small storage place. 12 volt charger. Shopping hook anchana back side niklega boot onji light lo undu. ಶಾಪಿಂಗ್ ಹುಕ್ಲ ಉಂಡು ಆ ಸೈಡ್ ಇರಲ್ಲ. ಅಂಚನೆ 1 ಟಚ್ ಡೋರ್ ಕ್ಲೋಸ್ ಬಟನ್. ಒಂಜಿ ಬಟನ್ ಉಂಡು ಜಸ್ಟ್ ಟಚ್ ಮಲ್ತನಂಡು ಬೂಟ್ ಕ್ಲೋಸ್ ಆಪುಂಡು ಆಟೋಮೆಟಿಕ್ಲಿ. ರಿಯರ್ ಬಂಪರ್ ಪ್ರೊಟೆಕ್ಟರ್. rear fog lamps,
ನಿಕ್ಲೆ ಬ್ಯಾಕ್ ಸೈಡ್ ಸ್ಕಿಡ್ ಪ್ಲೇಟ್ ಉಂಡು, ಸಿಲ್ವರ್ ಸ್ಕಿಡ್ ಪ್ಲೇಟ್. ನಿಕ್ಲೆ ಬ್ಯಾಕ್ ಸೈಡ್ 4 ಪಾರ್ಕಿಂಗ್ ಸೆನ್ಸರ್ ಉಂಡು. ಗ್ರೌಂಡ್ ಕ್ಲಿಯರೆನ್ಸ್ ಎಕಡೆ ಪನ್ಲೆಕ್ಕ 225 mm ಸ್ಪೇರ್ ಟೈರ್. ಎಕ್ಸಾಸ್ಟ್ ರೈಟ್ ಸೈಡ್ ಉಂಡು. ಎಕ್ಸಾಸ್ಟ್ SUV ಗಾಡಿ, ಪಕ್ಕಾ SUV ಗಾಡಿ. ಮೈನ್ ಕಾಂಪಿಟೇಟರ್ ಬರ್ತದೆ ಟೊಯೋಟಾ ಫಾರ್ಚುನರ್, ಮಹೀಂದ್ರದ ಅಲ್ಟ್ರಾಸ್ G4, ಅಂಚನೆ MGದ ಗ್ಲೋ ಸ್ಟಾರ್ ಟಫ್ ಕಾಂಪಿಟೇಟರ್. ಸೈಡ್ ವ್ಯೂ ಅಂಚನೆ ಒಂದು ತೊಂದುಲ್ಲ ನಿಕ್ಲಿ ಸೈಡ್ ವ್ಯೂ. ಸೈಡ್ ಲುಕ್ ತೊಂದುಲ್ಲ ನಿಕ್ಲಿತ್ತೆ ಸೈಡ್ ಲುಕ್. ಒಂದು ಮ್ಯಾಸಿವ್ SUV ಕಾರ್. ಕ್ರೋಮ್ ಫಿನಿಶ್ ಡೋರ್ ಹ್ಯಾಂಡಲ್. ಬಲೆ ರಿಯರ್ ಪ್ಯಾಸೆಂಜರ್ ನಮ್ಮ ತೂಕ ಎಂಚ ಉಂಡು. ವಾ ಡಿಸೈನ್ ಪೂರ ಉಂಡು. ಹ್ಯಾಂಡ್ ಓವರ್ಡ್ ಮೊಕ್ಕಲ ಇಂಟೀರಿಯರ್ ಥೀಮ್ ಬರ್ತದೆ ಆಸಮ್ ಅದೊಂದು ಡುವೆಲ್ ಟೋನ್ ಇಂಟೀರಿಯರ್ ಥೀಮ್. ಗ್ಲಾಸಿ ಫಿನಿಶ್ లో ఉండు, లెదర్ లో ఉండు. లాక్ అండ్ అన్లాక్ బటన్ ఆల్మోస్ట్ గ్లాసీ ఫినిష్డ్ విత్ లెదర్ ఉండు ತುಲೆ ಅಲ್ಪನೆ. ಬೊಕ ವಿಂಡೋದ ಬಟನ್ ಅಪ್ ಅಂಡ್ ಡೌನ್. ಸಾಧಾರಣ ಆಲ್ಮೋಸ್ಟ್ ಲೆದರ್ ಯೂಸ್ ಮಾಡ್ತಾರೆ ಫೋರ್ಡ್ ಎಂಡೋವರ್ಡ್. ಸ್ಪೀಕರ್, 1 ಲೀಟರ್ ಬಾಟಲ್ ಹೋಲ್ಡರ್, ಅಂಚನೆ ಒಂದು ಸ್ಮಾಲ್ ಸ್ಟೋರೇಜ್ ಪ್ಲೇಸ್. ಚೈಲ್ಡ್ ಸೇಫ್ಟಿ ಲಾಕ್. ಬಲೆ ರಿಯರ್ ಪ್ಯಾಸೆಂಜರ್ ಪೋತು ಕನಮ ಎಂಚ ಉಂಡು. ಸೀಟ್ ತುಲೆ ನಿಕ್ಲಿಗೆ ಆಲ್ಮೋಸ್ಟ್ ಏಕಡೆ ಪನ್ಲೆಕ್ಕನೆ ಪೂರಾ ಲೆದರ್, ಆಲ್ಮೋಸ್ಟ್ ಲೆದರ್ದನೇ ಸೀಟ್ ಇಪ್ನ ನೆಟ್ ಫೋರ್ಡ್ ಎಂಡೋವರ್ಡ್. ಲೆಗ್ ರೂಮ್ ನೀರು ಬಾರಿ ಕಂಫರ್ಟ್ ಅದುಂಡು. ಹೆಡ್ ರೂಮ್ಲ ಹೆಡ್ ಸ್ಪೇಸ್ ಉಂಡು. ಏನು 5.4 ಉಲ್ಲೆ ಎಂಕೊಂಜಿ ಕಂಫರ್ಟ್ ಅದು ಕುಲುಂಡು. ಇಂಕ್ಲೆ 5.8 6 ಇಂಚ್ ದಕ್ಲೆಗಲ ಕುಲ್ಲೋರಿ ಆರಾಮದು ಹೆಡ್ ಸ್ಪೇಸ್. ಮೊಕ್ಕಲ್ನ ಇಂಟೀರಿಯರ್ ಥೀಮ್ ಭಯಂಕರ ಉಂಡು. ಒಂಜಿ ಅವಸಮ್ ಅದುಂಡು. AC ವೆಂಟ್, ಲೈಟ್, ಒಂಜಿ ಹ್ಯೂಜ್ ಐನ ಪ್ಯಾನೋರಮಿಕ್ ಸನ್ ರೂಫ್ ಉಂಡು. ಅಂಚನೆ ತೊಂದುಲರು 12 V ಚಾರ್ಜರ್ ರಿಯರ್ ಪ್ಯಾಸೆಂಜರ್ಗೆ. ಅಂಚನೆ AC ವೆಂಟ್ಸ್. ACದ ನಿಕ್ಲೆಗೆ ಕಂಟ್ರೋಲ್ ಮಲ್ಪನ. ನಿಕ್ಲೆಗೆ AC ಜಾಸ್ತಿ ಬಡ್ತಾನೆ ಜಾಸ್ತಿ ಮಲ್ತನೊಲಿ, ಕಮ್ಮಿ ಬಡ್ತಾನೆ ಕಮ್ಮಿ ಮಲ್ತನೊಲಿ. ಅಂಚನೆ ಬ್ಯಾಕ್ ಸೈಡ್ ಒಂಜಿ ನಮ್ಮ ಫ್ರಂಟ್ ದ ಡಿಸೈನ್ ಎಂಚೋ ತೋಜುನು ತೂಕ. ಸಾಧಾರಣ ಆಲ್ಮೋಸ್ಟ್ ಲೆದರ್ ಸೀಟೆ. ನಿಕ್ಲೆಗೆ ಬ್ಯಾಕ್ ಸೈಡ್ 3 ಹೆಡ್ ರೆಸ್ಟ್ ತಿಕ್ಕೊಂಡು ಅಂಚನೆ ಮಿಡ್ಲಡ್ ಒಂಜಿ ಕಪ್ ಹೋಲ್ಡರ್ಲ ಉಂಡು. ರಿಯರ್ ಪ್ಯಾಸೆಂಜರ್ ನಿಕ್ಲಿಗೆ 2 ಹೆಡ್ ರೆಸ್ಟ್. ಮ್ಯಾಸಿವ್ ಕಾರ್ ಫೋರ್ಡ್ ಎಂಡೋವರ್. ಕ್ರೋಮ್ ಫಿನಿಶ್ ಡೋರ್ ಹ್ಯಾಂಡಲ್ ವಿತ್ ರಿಕ್ವೆಸ್ಟ್ ಸೆನ್ಸರ್. ನಿಕ್ಲಿಗೆ ಫ್ರಂಟ್ ರೆಡ್ ಸೈಡ್ಲ ರಿಕ್ವೆಸ್ಟ್ ಸೆನ್ಸರ್ ಉಂಡು. ಆ ಸೈಡ್ಲ ಉಂಡು, ಈ ಸೈಡ್ಲ ಉಂಡು. ಡೋರ್ ಡಿಸೈನ್ ಆಸಮ್ ಆದುಂಡು. ಯಾನ್ ಎಕಡ್ ಪನ್ಲೆಕ್ಕನೆ ಡುವೆಲ್ ಟೋನ್ ಡೋರ್ ಫಿನಿಶ್ಡ್ ಉಂಡು. ಗ್ಲಾಸಿ ಫಿನಿಶ್, ಲೆದರ್ ಫಿನಿಶ್ಡ್. ಲಾಕ್ ಅಂಡ್ ಅನ್ಲಾಕ್ ಬಟನ್. ಪವರ್ ವಿಂಡೋದ ಕಂಟ್ರೋಲ್ಸ್. ಡ್ರೈವರ್ ಸೈಡ್ ಒಂಜಿ ಡ್ಯಾಶ್ ಬೋರ್ಡ್ ಲುಕ್ ಆಸಮ್ ಅದು ತೋಜೊಂದುಂಡು. ಎಲೆಕ್ಟ್ರಿಕಲ್ ಅಡ್ಜಸ್ಟಬಲ್ ಸೀಟ್ಸ್. ಫ್ರಂಟ್ ನಿಕ್ಲಿಗೆ 2 ಹೆಡ್ ರೆಸ್ಟ್ ಉಂಡು. ಪ್ರಾಪರ್ ಡೆಡ್ ಪೆಡಲ್ ಆಪ್ಷನ್. ಇಂದು ಫ್ರಂಟ್ ದ ಬಾನೆಟ್ ಓಪನ್ ಅಲ್ಪ ನಾವು ಜಸ್ಟ್ ಪುಲ್ ಮಲ್ತನಾಡು ಓಪನ್ ಆಪನ್ ಬಾನೆಟ್ ಫ್ರಂಟ್ ದ. ಹೆಡ್ ಲ್ಯಾಂಪ್ ಕಂಟ್ರೋಲ್ಸ್. ಇಂದು ಡಿಕ್ಕಿ ಓಪನ್ ಅಪ್ನ. ಬ್ಯಾಕ್ ಸೈಡ್ ದ ಬೂಟ್ ಸ್ಪೇಸ್ ಓಪನ್ ಅಪ್ನ. ಲೆಫ್ಟ್ ಅಂಡ್ ರೈಟ್ ಸೈಡ್ ದ ಓರಿಯಂ ಕಂಟ್ರೋಲ್. ಅಂಚನೆ ತೊಂದುಲರು ಒಂಜಿ ಡ್ಯಾಶ್ ಬೋರ್ಡ್ ದ ಲುಕ್. ಫ್ರಂಟ್ ಡ್ಯಾಶ್ ಬೋರ್ಡ್ ಲುಕ್ ಆಸಮ್ ಅದುಂಡು. ಮಸ್ತ್ ಕಡೆ ಲೆದರ್ ಯೂಸ್ ಮಾಡ್ತಿದ್ದಾರೆ. ಪುಷ್ ಬಟನ್ ಸ್ಟಾರ್ಟ್ ಸ್ಟಾಪ್. ಅನಲಾಗ್ ಡಿಜಿಟಲ್ ಇನ್ಸ್ಟ್ರುಮೆಂಟೆಡ್ ಕ್ಲಸ್ಟರ್. ಫೋರ್ಡ್ ಒಂಜಿ ಲೋಗೋ ಉಂಡು. ಅಂಚನೆ ಮಲ್ಟಿ ಫಂಕ್ಷನಲ್ ಸ್ಟೇರಿಂಗ್ ವೀಲ್ ಒಂದು ಲೆದರ್ ವ್ಯಾಪ್ಡ್. ರೈಟ್ ಸೈಡ್ ಕಂಟ್ರೋಲ್ ನಿಕ್ಲಿಗೆ MID ದ ಕಂಟ್ರೋಲ್ಸ್. ಒಂದು MID ದ ಲೆಫ್ಟ್ ಸೈಡ್ ದ ವಾಲ್ಯೂಮ್ ಅಪ್ ಆ್ಯಂಡ್ ಡೌನು, ವಾಯ್ಸ್ ಓವರ್ ಪೂರ ನಿಕ್ಲೆ ಮಲ್ಪೋಲಿ. ಅಂಚನೆ ಗಾಡಿದ ಹಾರ್ನ್ ಎಂಚೊಂದು ಜಸ್ಟ್ ಚೆಕ್ ಮಲ್ಪುಗ. ಸನ್ವೈಸರ್ ವಿತ್ ವ್ಯಾನಿಟಿ ಮಿರರ್ ವಿತ್ ಲ್ಯಾಂಪ್ಸ್. ಎಡ್ಡೆ ಡಿಸೈನ್ ಲೈಟ್ ಉಂಡು ನಿಕ್ಲೆಗೆ ಚೂರು ಶೋಕ್ ತೋಜು ಬರು ಮಿರರ್ ತೂನಗ ನನ್ನದು. ಒಂದು ನಾರ್ಮಲ್ ಮಿರರ್. ಸನ್ ಗ್ಲಾಸ್ ಹೋಲ್ಡರ್.
ಅಂಚನೆ ನಿಕ್ಲೆ ಮುಲ್ಪ ಕಂಟ್ರೋಲ್ಸ್ ಮಸ್ತ್ ಉಂಡು. ಲೈಟ್ ದ ಬೊಕ್ಕ ಪ್ಯಾನೋರಮಿಕ್ ಸನ್ ರೂಪ್ ದಲ್ಲ ಕಂಟ್ರೋಲ್ ನಿಕ್ಲೆ ಮುಲ್ಪನೆ ಉಂಡು. ಒಂಜಿ ಡ್ಯಾಶ್ ಬೋರ್ಡ್ ಡಿಸೈನ್ ಎಕಡ್ ಪನ್ಲೆಕ್ಕನೆ. ಸೆಂಟರ್ ಕನ್ಸೋಲ್ ಎಕಡ್ ಪನ್ಲೆಕ್ಕನೆ. 10 ಸ್ಪೀಡ್ ಆಟೋಮೆಟಿಕ್ ಗೇರ್ ಬಾಕ್ಸ್, USB port, parallel park assist, 4-wheel controls and terrier management system. Technically snow, sand, rock 4 option undu. Konja normal. Our driving modes: dual cup holder, handbrake, front armrest with storage. ಒಂಜಿ MID ದ ಡಿಸೈನ್, MID ದ ಲುಕ್ ತೋಲೆ. ಸೈಡ್ ಲುಕ್ ಅಂಚನೆ ನೆಟ್ 3 ವೇರಿಯಂಟ್ ಕಲರ್ ಉಂಡು. ಯಾನ್ ಮಲ್ತೊಂದು ಇಪ್ಪನೈತೆ ಡೈಮಂಡ್ ವೈಟ್. ಅಲ್ಲೇ ಪ್ಯಾಸೆಂಜರ್ ಸೈಡ್ ಲೋ ಪೋಯಿ ಅಲ್ಪಲ ನಿಕ್ಲೆಗ್ ರಿಕ್ವೆಸ್ಟ್ ಸೆನ್ಸರ್, ಕ್ರೋಮ್ ಗಾರ್ನಿಶ್ ಡೋರ್ ಹ್ಯಾಂಡಲ್, ಡುವೆಲ್ ಟೋನ್, ಆಲ್ಮೋಸ್ಟ್ ಡುವೆಲ್ ಟೋನ್ ಫಿನಿಶ್ ಮಲ್ತದೇರು. ಗ್ಲಾಸಿ ಫಿನಿಶ್, ಲಾಕ್ ಆ್ಯಂಡ್ ಅನ್ಲಾಕ್ ಬಟನ್. ಸೌಂಡ್ ಎಡ್ಡೆ ಉಂಡು, IP ಸೌಂಡ್ ದಕ್ಕಲ ಸ್ಪೀಕರ್. Window the controls, glove box tule net cooling option undu. Glove box idu same passenger side vanity mirror with sun visor anchane lamp lo undu. onji light undu. ondular dashboard. main safety feature pannanda 7 airbag undu. ABS with EBD. ಮೈನ್ ಕಂಪ್ಯೂಟರ್ ಎಕಡೆ ಪನ್ಲೆಕ್ಕ ಟೊಯೋಟಾ ಫಾರ್ಚುನರ್. ನೆಟ್ ಕಲರ್ ಆಪ್ಷನ್ ಬತ್ತು ನಿಕ್ಲೆಗೆ ಡೈಮಂಡ್ ವೈಟ್, ಅಬ್ಸಲ್ಯೂಟ್ ಬ್ಲ್ಯಾಕ್, ಡಿಫ್ಯೂಸ್ಡ್ ಸಿಲ್ವರ್ ಈತ ಆಪ್ಷನ್ ಮಾತ್ರ ಉಂಡು. 10 ಸ್ಪೀಡ್ ಆಟೋಮೆಟಿಕ್ ಗೇರ್ ಬಾಕ್ಸ್. ಆಸಮ್ ಅದು ಎಂಚಾವು ಡ್ರೈವಿಂಗ್ ಮಾಡ್ಲಾಗ ಒಂಜಿ ಹ್ಯೂಜ್ ಆಯ್ನ ಎಕ್ಸ್ಪೀರಿಯನ್ಸ್ ಆವು. 8 ಇಂಚ್ ಟಚ್ ಸ್ಕ್ರೀನ್ ಡಿಸ್ಪ್ಲೇ ಉಂಡು. ಸೈಡ್ ಲೆಕ್ಕ ತೊಂದಲ್ಲರು ಎನ್ನ ರಿವ್ಯೂ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಇಂಚನೆ ಸಪೋರ್ಟ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂತೆ ಜನಕ್ಕೆ ಶೇರ್ ಮಲ್ಪ್ಲೆ. ನನ್ನ ವಿಡಿಯೋ ಮಲ್ತೊಂದಿಪ್ಪೆ. ನಮಸ್ಕಾರ.